Hi friends, welcome back to my YouTube channel Kudla Family Vlogs. Ini meer nelatukulu dada welcome antondule nikku ennaru. Nelatu jigujje moorere kuldenu. Initha special dada andu pannaga jigujje fry manpuna. Jigujje fry poorella manperu. But net special dada andu pannaga yan ennane styled nek ingredients paaddu mantondule. So jigujje fry nu opura ingredients paadde an fry mantondule ave nan niklege initha video tupave. Video ishtana friends like manpule, share manpule, comment manpule anchene subscribe manpere madapichi. Okay, so let's start. Okay friends, udu nama tarakari kajit manpota ಅಪ್ಪಾಗ ಒಂಜಿ ಸೈಡ್ ಒಂಜಿ ಇಂಚಿನ ಫ್ರೈ ಒಂಜಿ ಇತ್ತಿನಾನ ಜೀಗುಜ್ಜೆ ಪೋಡಿ ಇತ್ತಿನಾನ ಉನಿಯರ್ಲ ಭಾರಿ ಒಂಜಿ ಖುಷಿ ಆಪುಂಡು ಎಂಕ್ಲೆಲ್ನಾಡು ಪೂರೆಗ್ಲ ಇಷ್ಟ ಎನ್ನ ಹಸ್ಬೆಂಡ್ಗೆ ಇಷ್ಟ ಎನ್ನ ರಡ್ಡು ಜೋಕ್ಲಿಗೆ ಇಷ್ಟ ಎಂಕಂತೂ ಮಸ್ತ್ ಇಷ್ಟ ಬೊಕ್ಕ ಜೀಗುಜ್ಜೆ ಈ ಸೀಸನ್ ತಿಕ್ಕುನ ಭಾರಿ ಕಮ್ಮಿ ಅಂಚ ತಿಕ್ಕನಾಗ ದಾಯಾಗ ಚಾನ್ಸ್ ಬಿಡೋಡು ಅಂಚ ಅದು ಕೋಡೆ ಮಾರ್ಕೆಟ್ ಪೋದಿತ್ತೇನು ಅಪ್ಪಾಗ ಜೀಗುಜ್ಜೆ ತುಯಿ ಪೆಟ್ಟಿಗರ ಪಕ್ಕ ಅಂದಿದ್ದೆ ತೊಂಡೇನು ದೇಪಣ್ಣ ಎಂಕಲ ಮಸ್ತ್ ಇಷ್ಟ ಜೀಗುಜ್ಜೆ ಪೋಡಿ ಪಂಡ ಒನಸಿಗೆ ಭಾರಿ ಶೋಕ್ ಆಪುಂಡು ಅಂಚ ತೂಲೆ ani te ಇಂಚಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದು ಮಂತೊಂದುಲ್ಲೆ ಅಂದು ತೂಲೆ ಓಕೆ ಫ್ರೆಂಡ್ಸ್ ಸುರುಕಾದ ನಮ್ಮ ಒಂಜಿ 20 to 21 ಮುಟ್ಟ ಮುಂಚಿ ಪಾಡೋಡು ತುಲೆ ಈ ಮುಂಚಿ ಬಕ್ಕ ಐಕ್ ಹಿಡ್ದಕ ಒಂಜಿ ಸ್ಪೂನ್ ದಾತು ಜೀರಿಗೆ ಫ್ಲೇವರ್ಗೆ 1 ಸ್ಪೂನ್ ಟರ್ಮರಿಕ್ ಪೌಡರ್ 1 ಸ್ಪೂನು ಗಾರ್ಲಿಕ್ ಪೇಸ್ಟ್ ಇತೇಕ ನೀರು ಪಾಡ್ದು ಪೇಸ್ಟ್ ಮನ್ಪೊಡ ಆಯ್ತಾ ತುಲೆ ಫ್ರೆಂಡ್ಸ್ ಆಣು ತುಲೆ ಆಯ್ತಾ ಪೇಸ್ಟ್ ಪಾಡೋನುಲ್ಲೆ ತುಲೆ ಒಂದು ಎಣ್ಣೆ ಆ್ಯಕ್ಚುಲಿ ಜೀಗುಜ್ಜೆ ಒಂಜೆರೆ ಉಂಡು ಎಲ್ಲೆಲ್ಲಿಯ ಮೀಡಿಯಮ್ ಸೈಜಿದ ಅಂಚೆ ರಡ್ಡು ಉಂಡು ಫ್ರೆಂಡ್ಸ್ ಇತ್ತನೆ ಅನೇಕ ನಮ್ಮ ಒಂಜಿ ನೆತ್ತ ಮುಚ್ಚಳದಾತು ಒಂಚೂರು ವಿನಿಗರ್ ಪಾಡ್ಗ ದಯಪಣ್ಣ ಪುಳಿಯುವಂತೆ ಬರ್ರೆ ಇತ್ತೆ ಐಕೊಂತೆ ಕಡ್ಲೆಟ್ ಪಾಡ್ಗ ಒಂತೆ ದಪ್ಪ ಬರ್ಪುಣಪ್ಪಗೊಂತೆ ಕ್ರಿಸ್ಪಿ ಅದು ಕೆಲದಕ್ಕಲು ಒಂದು ತೆತ್ತಿದ ಒಂದುಲ ಪಾಡುವೆರು ತೆತ್ತಿ ಬಿಡತ್ತದಲ ಪಾಡುವೆರು ಅಂತೆ ಕ್ರಿಸ್ಪಿ ಬರ್ಪುಣು ಸೇಮ್ ಕಬಾಬ್ದೆಲ್ಲ ಕನೆ ಹಾಪುಂಡು ಧ್ಯಾನ್ ಇತ್ತೆ ನಿಕ್ಕು ಒಂದು ಪಾಡೋನುಲ್ಲೆ ಕಡ್ಲೆಟ್ ಪಾಡೋನುಲ್ಲೆ ತುಲ್ಲೆ ಒಂದಿತ್ತೆ ಇಂಚ ಸರಿ ಬೆರಸೋಡು ತುಲೆ ಈಗ ಸಾಲ್ಟ್ ಪಾಡ್ರೆಂಡು ರುಚಿಗೆ ತಕ್ಕಷ್ಟು ರುಚಿಗೆ ತಕ್ಕ ಉಪ್ಪು ದೇಪಣ್ಣ ಮಸ್ತ್ ಉಪ್ಪುಲ ಪಾಡೋಚ್ಚು ದೇಪಣ್ಣ ಆಲ್ರೆಡಿ ಐಕ್ ವಿನಿಗರ್ ಪಾಡ್ದಂಡು ಅವಂತೆ ಪುಳಿಗೊರ್ಪುಂಡು ತೂದು ಪಾಡೋಡು ದೇಪಣ್ಣ ಉಪ್ಪುದ ಸಿಂಗಿ ಹಣ್ಣಲ ಬಕ್ಕ ತಿಂಡ್ರೆ ಅವಂದು ಅಂಚೆ ಸಾಲ್ಟ್ ತೂದು ಪಾಡೋಡು ಸರಿ ಬೆರಸದು ಒಂಜಿ 15 ಮಿನಿಟ್ಸ್ ದಿಕ್ಕ ಫ್ರೆಂಡ್ಸ್ ಒಂತೆ ಆತನಗ ಮಸಾಲೆ ಪೂರ ಎಡ್ಡೆ ಒಯ್ಪುಂಡವು ದೇಪಂಡ ಕೆಲದಕ್ಕಲು ಒಂದು ಯಾನ್ ದ್ಯಾಗ ಎನ್ನ ಸ್ಪೆಷಲ್ ಅಂದು ಪಂಡ ಕೆಲದಕ್ಕಲು ಮುಂಚಿದ ಪೊಡಿ ಪಾಡ್ದು ಮನ್ಪೇರು ಕಡ್ಲೆಟ್ ಪೂರ ಪಾಡ್ದು ಮನ್ಪೇರು ಯಾನು ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಈ ಇಡೀ ಉದ್ದ ಮುಂಚಿ ಪಾಡನಾಡ ಫ್ಲೇವರ್ ಅಂತ ಎಡ್ಡೆ ಬರ್ಪುಂಡು ಈ ಕಲ್ಲರ್ಲ ಎಡ್ಡೆ ಬರ್ಪುಂಡು ಬಕ್ಕ ಅಂಚೆನೆ ಒಂದು ಜೀರಲ ಪಾಡುವತ್ತೆ ನಮ್ಮ ಜೀರಿಗೆಲ್ಲ ಪಾಡುವತ್ತ ಸೊ ಫ್ಲೇವರ್ ಅಂತ ಎಡ್ಡೆ ಬರ್ಪುಂಡು ಕೆಲದಕ್ಕಲು ಒರಿ ಒಂಜೊಂಜಿ ಟೈಪ್ ಮನ್ಪೇರು ಯಾನು ಈ ಸ್ಟೈಲ್ಡ್ ಮಂತೊಂದುಲೆ ನಿಕುಲು ಇಲ್ಲಡೋರ ಟ್ರೈ ಮಂತು ತೂಲೆ ಫ್ರೆಂಡ್ಸ್ A few minutes later. ತುಲೆ ಫ್ರೆಂಡ್ಸ್ ಇತ್ತೆ ನನ್ನ ಒಂದಿನ ಕಡ್ಲೆಟ್ಗೆ ಇಂಚ ಡಿಪ್ ಮನ್ಪೊಡು ಅಪ್ಪಗ ಎಡ್ಡೆ ಕ್ರಿಸ್ಪಿ ಹಾಪುಡು ಇಂಚ ಮೆಲ್ಲ ಒಂಜೊಂಜನೆ ಬಿಡೋಡು ಎಣ್ಣೆಡು ಬಿಡೋಡು ತುಲೆ ಇಂಚನೆ ಡಿಪ್ ಮನ್ಪೊಡು ತುಲೆ ಮುಲ್ಪ ತುಲೆ ಡಿಪ್ ಮನ್ಪೊಡು ಸರಿ ಡಿಪ್ ಮನ್ಪೊಡು ಬಕ ಎಣ್ಣೆಡು ಬಿಡೋಡು ತುಲೆ ಫ್ರೆಂಡ್ಸ್ ಎತ್ತು ಶೋಕು ಅವು ಕ್ರಿಸ್ಪಿ ಅವನನ್ನು ತುಲೆ ಶೋಕು ಕ್ರಿಸ್ಪಿ ಅದು ಒಂದು ಬರೋನು ಕಲ್ಲರ್ಲ ಎಡ್ಡೆ ಬರ್ಪುಣು ದೇಪಂಡ ಅವು ಮುಂಚಿ ಆತ ಉದ್ದ ಮುಂಚಿ ಪಾಡ್ನತ ಕಡೆದು ಬಂತಿನತ ಅಂಚದು ಕಲ್ಲರ್ಲ ಎಡ್ಡೆ ಬರ್ಪುಣು ತುಲೆ ಇಂಚ ಒಂಜೆ ಬಿಡೋಡು ಐಟು ತುಲೆ ಫ್ರೆಂಡ್ಸ್ ಏತು ಶೋಕು ಬೈದಂತುಲೆ ಎಡ್ಡೆ ಗರಿ ಅದು ಏತು ಶೋಕು ಬೈದಂತುಲೆ ಫಸ್ಟ್ ಕ್ಲಾಸ್ ಆತನು ಪರಿಮಳಲ್ಲ ಭಾರಿ ಶೋಕು ಪರಿಮಳ ಉಂಡು ತುಲೆ ಕ್ರಿಸ್ಪಿ ಬರ್ಪುಣು ಭಾರಿ ಶೋಕ್ ಆಪುಣು ತುಲೆ ಎಂಚೊಂಡು ತುಲೆ ಕ್ರಿಸ್ಪಿ ಅದು ಗರಿ ಅದು ಭಾರಿ ಫಸ್ಟ್ ಕ್ಲಾಸ್ ಆತನು ಮನಸ್ಸಿಗೆ ಭಾರಿ ಖುಷಿ ಅವು ಎನ್ನ ಮಗೆ ಬರಿಟುಂತೊಂದು ಪರಿಮಳ ತೂದು ಪನೊಂದುಲ್ಲೆ ಮಮ್ಮಿ ಬೇಗ ನುಪ್ಪು ಪಾಡ್ಲೆ ಪನೊಂದುಲ್ಲೆ ಭಾರಿ ಶೋಕ್ ಆಪುಣೊಂದು ಪರಿಮಳ ಭಾರಿ ಶೋಕ್ ಆಪುಣ ಫ್ಲೇವರ್ ಐಕ್ ಫ್ಲೇವರ್ಗೆ ಜೀರಲ್ಲ ಪಾಡ್ದೆನತ ಹಂಚದು ಸಮಥಿಂಗ್ ಡಿಫ್ರೆಂಟ್ ಅದು ಭಾರಿ ಶೋಕ್ ಆಪುಣು
ತುಲೆ ಫ್ರೆಂಡ್ಸ್ ಆತನು ಫ್ರೆಂಡ್ಸ್ ಎಡ್ಡ ಕ್ರಿಸ್ಪಿ ಆದ ಬೈದನು ತುಲೆ ಫಸ್ಟ್ ಕ್ಲಾಸ್ ಆತನು. ತುಲೆ ಫ್ರೆಂಡ್ಸ್ ಎತ್ತು ಶೋಕ ಆದ ಬೈದನು ತುಲೆ ಎಡ್ಡ ಕ್ರಿಸ್ಪಿ ಆತನು ತುಲೆ ನಾವೇನು ಇಂಚ ಬುಡ್ಪ ತೂಪ ತುಲೆ ಭಾರಿ ಶೋಕ ಆಪುಂಡು ಮನಸ್ಸಿಗೆ ಒಂದೇನು ನಿಕುಲು ಈ ಒಂದು ಸ್ನ್ಯಾಕ್ಸ್ಗಳ ದೇತೊನಲ್ಲಿ ಬಯ್ಯ ಚಾ ಪೊರ್ತು ಚಾ ಪರ್ಪುನ ಟೈಮ್ಗಳ ಒಂದೇನು ಸ್ನ್ಯಾಕ್ಸ್ ರೂಪಲ್ಲ ದೇತೊನಲ್ಲಿ ದೇಪಣ್ಣ ಆತ ಟೇಸ್ಟ್ ಆದುಂಡು ಮನಸ್ಸುಗಳ ಬೆಸ್ಟ್ ಕಾಂಬಿನೇಷನ್ ಬೊಕ್ಕ ಬಯ್ಯದ ಪೊರ್ತು ಚಾ ತೊಟ್ಟಿಗೆಲ್ಲ ಒಂದೇನು ತಿನ್ನೊಲಿ ಜೋಕ್ಲೆಗಳ ಮಸ್ತ್ ಇಷ್ಟ ಆಪುಂಡು. ಆ್ಯಕ್ಚುಲಿ ಎನ್ನ ಮಗಕ್ಕೆ ಎಲ್ಲಿ ಮಗಕ್ಕೆ ನಾನ್ ವೆಜ್ ಇಜ್ಜಿನ ಆಪುಜಿ ಆಂಡ ಇನಿ ತಿನ್ಪೆ ಅಂದ ಪನ್ನೊಂದಿಲ್ಲ ದೇಪಣ್ಣ ಒಂದು ಆ ಟೈಪ್ ಉಂಡು ಎಡ್ಡೆ ಟೇಸ್ಟಲ್ಲಿ ಉಂಡು ಹೊರ ಇಲ್ಲಡಂಜಿ ಟ್ರೈ ಮಂತ್ ತುಲೆ ಅನ ಇತ್ತೆ ಬುಡ್ಪ ತುಪ್ಪ ತುಲೆ ಎತ್ತು ಸಾಫ್ಟ್ ಆದ ಬೈದು ನಂದು ತುಲೆ ಫ್ರೆಂಡ್ಸ್ ಎಂಚೆ ಉಂಡು ತುಲೆ KFCದ ಚಿಕನ್ದಲ ಕಜ್ಜ ಎಂಚೆ ಬೈದನು ತುಲೆ ಭಾರಿ ಶೋಕ ಹಾಕೊಂಡು ಒಂದೇನು ಹೊರ ನಿಕುಲು ಇಲ್ಲಡು ಟ್ರೈ ಮಂತ್ ತುಲೆ ಸೇಮ್ KFCದ ಚಿಕನ್ದಲ ಕನೆ ಉಂಡು ತುಲೆ. ಫ್ರೆಂಡ್ಸ್ ನಿಕ್ಲೆಗೆ ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮಾದ ಪೋಚಿ ಅಂಚೆನೆ ಇನ್ಸ್ಟಾಗ್ರಾಮ್ ಎಲ್ಲ ಏನನ್ನು ಫಾಲೋ ಮನ್ಪೆರೆ ಮಾದ ಪೋಚಿ. ಓಕೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.